ರಡ್ಡು ಜನ ಬಡಪಾಯಿಲು ದೇವರ ನಡ್ತೊಂದು ಮನುಷ್ಯದ್ದು ಗಂಟೆ ಬಡೀರಿ. ನಮಸ್ಕಾರ ಮಾತಾಡಿಗಳ, welcome to Manish Shetty vlogs. ಎಂಗ್ಲಿನಿ ಬ್ಯಾಂಗ್ಳೂರು ಪೋಂದಿಲ್ಲ ತುಲಿ ಬಲ್ಲ ಇಂಚು ಬಲ್ಲ ನಮ್ಮೊಟ್ಟಿಗೆ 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 ನಮ್ಮ ರಂಜು ಮೇರೆನ್ ಬಿಟ್ರೆ ಎಂಗ್ಲು ಮೇರೆ ಇತ್ತ ಜಾಬ್ಗೆ ಸೆಲೆಕ್ಟ್ ಆಗ್ತೀರಲ್ಪ ಒಲ್ಪ ಪನ್ನಾಗ ನಮ್ಮ ಬ್ಯಾಂಗ್ಳೂರು ಅಂಚ ಎಲೆಕ್ಟ್ರಾನಿಕ್ ಸಿಟಿ ಅಡಿಗೆ ಯಾರೇನು ಬಿಟ್ರೆ ಪೋಂದಿಲ್ಲ ನಮ್ಮೊಟ್ಟಿಗೆ ರಂಜು ಅಂಚೆ ನಮ್ಮ ಉಲೈಡ್ ಕಾರ್ದ ಉಲೈ ಉಲ್ಲೇರು ಸಾಯಿಲ್ ಬೊಕ್ಕ ಪೃಥ್ವಿ ಅಂಚೆ ನಮ್ಮ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಗಂಟೆ ಬಟನ್ ಬೊಟ್ಟುದಿದ್ದಾರೆ ಆಯ್ನಾತ್ ಬೇಗ ಬೊಟ್ಟುಲೆ ಆಯ್ನಾತ್ ಬೇಗ ಗಂಟೆ ಬೊಟ್ಟುಲೆ. ನೋಡಿ ಇವಾಗ ನಾವು ಇಲ್ಲಿಗೆ ಹೋಗ್ತಿದ್ದೇವೆ. ನೋಡಿ ಇಲ್ಲಿ ಪೃಥ್ವಿ ಮತ್ತು ಸಾಯಿಲ್ ಇದ್ದಾರೆ. ನಮಗೆ ಲೈಟ್ ಬರ್ ಲೈಟ್ ಬರ್. ವಾವ್, ಬೆಂಗಳೂರಿಗೆ ಹೋಗುವ ಪ್ರಯಾಣ ಪ್ರಯಾಣ ನಮ್ದು. ಇವಾಗ ನಾವು ಎಲ್ಲಿದ್ದೀವಿ? ಕೂರ್ಗು ಮಡಿಕೇರಿಯಲ್ಲಿ ಇದ್ದೇವೆ, ಹೋಗ್ತಾ ಇದ್ದೀವಿ. ಹಾ, ಇವರು ನೋಡಿ ಪೃಥ್ವಿ ಇವರು ನೋಡಿ ಇವರು ನೋಡಿ ನಮ್ದು ಡ್ರೈವರ್ ನೋಡಿ ಎಷ್ಟು ಚಂದ ಇದ್ದಾರೆ ನೋಡಿ. ಇವರ ಇವರಿಗೆ ಹೆಣ್ಣು ಬೇಕಾಗಿದ್ದಾರೆ, ಹೆಣ್ಣು ಬೇಕಾಗಿದ್ದಾರೆ. ಇಂಗ್ಲೇನ್ ಬಾರಿ ಒಂಜಿ ಪೊರ್ಲುಡೆ ಇಡೇ ಮುಟ್ಟಲೆ ತಂಬ ಇದ್ದಾರೆ. ಇಂಗ್ಲೇನ್ ಮಡಿಕೇರಿ ಮನೆಗೆ ಕೂರ್ಗುಡುಲ್ಲ ಚಳಿ ಆಪುಂಡು. ಎಂಗ್ ಬೊಕ್ಕ ಕೆಲವರು ತಲಕ ಮಲಕ ಆಪುಂಡು ಮಂಡಪ ಜಮನ್ ಎಂಗ್ಲೆ ಒಣಸಾತಿ ಜಂಚ ಬಡಾವದು ನಂಚ ಕಾಡು ಎಂಗುಳಿಗೆ ಅಲ್ಪೊಲ್ಲ ಪನ್ನಾಗ ನಮ್ಮ ಶಿರಡಿ ಘಾಟ್ ಕೂರ್ಗು ಕೂರ್ಗು ಮಡಿಕೇರಿ ಮಡಿಕೇರಿ ಮಡಿಕೇರಿಗಿತ್ತೆ ಎಂಗ್ಲು ಕೂರ್ಗು ಪುರ ಪಾಸಾಯ. ಅದ್ಭುತವಾದ ಸಂಗೀತ ಕಾರ್ಯಕ್ರಮ ನಡಪರೆ ಉಂಟು. ಸಂಗೀತ ಕಾರ್ಯಕ್ರಮ ಆಯ್ನಾತ್ ಬೇಗ ನಡಪರೆ ಉಂಟು. ಇತ್ತೆಂಗಲ್ಲ ಒಂಜಿ ಸಮಯ ಆಲ್ವಾಸ್ತ ಬಿಲ್ಡಿಂಗ್ ಬಲ ಆಲ್ವಾಸ್ತ ಅತ್ಯ ಅವಳ ಆಲ್ವಾಸ್ತ ಸ್ವಲ್ಪ ಪೂಪಿಲಿ ಅಂಚಿನ ಪ್ಲೀಸ್ ಅದ ಪಾಕಶಾಲೆ ಬಗರೇಟೆ ಬನ್ನಾಗ ತಿರುಮುರು ರಸ್ತೆ ಆದಷ್ಟು ಮೆಲ್ಲ ಬನ್ನಿ. ನಾವು ಇತ್ತೆ ಬತ್ತದ ಮಡಿಕೇರಿ ಮಡಿಕೇರಿಗೆ ಈಗ ನಾವು ರೀಚ್ ನೋಡಿ. ಇವಾಗ ಮಡಿಕೇರಿಯಲ್ಲಿ ಇದ್ದೇವೆ. ಕೂರ್ಗು ಕೂರ್ಗು ಹೋಟೆಲ್ ಗ್ರೀನ್ ಲ್ಯಾಂಡ್ ಇಡೇ ಬಲೆ ಬೊಕ್ಕ ಇಂಕಲ ಇನ್ನೊಂಜಿ ಮೈನ್ ಮೇರು ನಮ್ಮ ಒಂಜರಗಾರ ಮೇರು ವಿಜಯತೇರು ಒಂಜರಗಾರು ಆರನ ಬಗ್ಗೆ ಪನ್ಲೆ ಕಾರ್ತಿಕರೆ ಟೊಂಕ ವಿಜಯತೇರು ಸೈಡ್ ಮತ್ತೆ ಪಾರ್ಕಿಂಗ್ ಮಲ್ಪುನಗ ಒಂಚೂರು ಜಾಗ್ರತೆ ಆಡೋ ದಾನ ಪನ್ನಾಗ ಕೆಲವು ನಮ್ಮ ಕುಡ್ಲಾಡ ಅವು ಪೂರ ಗೈಸ್ ತೆಂಕುಲು ನಮ್ಮ ಮುಲ್ಪಲ್ಲ ಮುಲ್ಪ ಪನ್ನಾಗ ಮುಲ್ಕ ಪಾಸ್ ಆದ ಮಡಿಕೇರಿದ ರೋಡ್ ಬೋಂದುಲ್ಲ ನಮ್ಮ ನೆಕ್ಸ್ಟ್ ಪ್ಲೇಸ್ ಟೋಯ್ಪವೆ ಬಲಿ they ತೂಲೆ ಎಂಕ್ಲೇನ್ ನಡು ಸಾದಿರಿ ಬುಡ್ದು ಹೋಗ್ತೀರಿ. ಎಂಕ್ಲು ಎಂಕ್ಲು ಒಯ್ಕ್ ಜತ್ತಂದು ಎಂಕ್ಲೆ ಗೊತ್ತ ಪನ್ನಾಗ ಎಂಕುಲು ಎಂಕುಲು they ಮೂಲದೆ ಕೂರ್ಗು ಪಾಸ್ ಆಯಿ ಬೊಕ್ಕಲ್ ಎಂಕ್ಲೆಗ್ ಪುತ್ತೂರುದ ಒಂದು ಪಾಡ್ದೇರು ಪಂಡ ಬ್ಯಾನರ್ ಪಾಡ್ದು ಇತ್ತೇರು. ಎಂಕ್ಲು ರಡ್ಡು ಜನ ಬಡಪಾಯಿಲು ದೇವರ ನಡ್ತೊಂದು ಹೋಗ್ತೀರಿ ಸಂತೇರು. ಎಂಕ್ಲು ಗೊತ್ತಿಜ್ಜಿ ಅಂಡ ಎಂಕ್ಲು ಒಯ್ಕ್ ಜತ್ತಂದು ಎಂಕ್ಲೆ ಗೊತ್ತಿಪ್ಪು ಅಂಡ ದೇವ್ರ ದೇಡ ದಾಲ ಒಂದು ಅಂಡ ಸ್ವಲ್ಪ ಇಂಡಿಕೇಟರ್ ತೋಜೊಂದುಂಡು ಮುಕುಂಡೆ ಮರ್ಲಿ ಬರ್ಸ ನನಗೆ ಬಿಡ್ದು ಹೋಗ್ತೀರಿ ಮಾರೆ ಸಾವು ಸತ್ಯ ಅನ್ಪಾಗ ಎಂಕ್ಲೆ ಬೋಡಿಗೆ ಆಗ್ತದೆ ಒಂದು ಅವ್ಲು ಹತ್ತಿಯ ಗಾಡಿ they ಬರ್ಸಾಗ ಮಗಳು ಒಟ್ಟಿಗೆ ಎಂಚಿನ ಬೋತೀನಿ ಸಾವು ಬರ್ತಿ ಓಡಿ ಹೋಗ್ತೀರಿ ಸೊ ಮಕ್ಕಳೇ ದೇವರ ದಾದ ಬನ್ನಾಗ ಲೈಟ್ ಹತ್ಯ ಅಕ್ಲೆ ನೀವು ಬಾನು ಅಲ್ಪ ಮಾರೆ ಅಮ್ಮ ಮುಳು ಪಿಲಿ ಮಾತ ಬತ್ತು ನಾನು ದೇವರೇ ನನ್ನ ಅಪ್ಪೆ ಕಾಲಗು ನನ್ನ ಮಕ್ಕಳು ಕಾರ್ ಬರ್ತದೆ ಜಪ್ಪುಜಿ ತೀರ್ತು ದೇವ ನೀವು ಬಾನು ಉಂಟು ಅಕ್ಲೆ. ಹಲೋ. ಗೈಸ್ ಎಂಕ್ಲಿನ ಬುರ್ದು ಮುಕುಲ್ ಸಂತಿಲ್ ಮಾರ್ರೆ ಇತ್ತಿರ ದೈವದೇರ ನೂರ ಲೆತ್ತ ಬಲ ಓ ಪಾಪ ಮೂಲು ಚುರ್ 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 ಬನ್ನೊಂದು ಲೇ ಲೇ ಯಾ ಯಾ ಬರ್ಚ ಯಾನ ಜಪ್ಪುಜಿ ಫೈನಲಿ ರೀಚ್ ಆಯ. ಫೈನಲಿ ಎಂಗ್ಲು ರೀಚ್ ಆತ ಸ್ವಲ್ಪ ಒನ್ನಾಗಿತ್ತೆ ಕೊಡಗುಡುಲ್ಲ ನೋಡಿ. ಸರ್ ನಿಮ್ಮ ಹೆಸರು? ಮಂಗಳೂರಿಯ ಮಂಗಳೂರು ಕೌಶರ್ ಅಹಮದ್ ಅವರು ಸಿಕ್ಕಿದ್ದಾರೆ. ನಮ್ದು ಮಂಗಳೂರು. ನಾವು ಮಂಗಳೂರವರೇ, ಮೂಡುಬಿದಿರೆ ಅವರು. ಹೌದಾ, ನಾವು ಕೂಡ ಬೆದ್ದದವರೇ. ಹಾ ಸೂಪರ್. ನೋಡಿ ನಾವು ಕೊಡಗು ಬಂದಿದ್ದೇವೆ, ಇಲ್ಲಿ ನಮಗೆ ಮೂಡುಬಿದಿರೆ ಅವರು ಸಿಕ್ಕಿದ್ದಾರೆ. ಕಾಮಿಡಿ ಕಾಮಿಡಿ ಕಿಲಾಡಿ ಸಿಗೋಣ, ನಾವು ಬೆಂಗಳೂರು ಹೋಗ್ತಿದ್ದೀವಿ. Thank you. ಈಗ ನಾವು ಕೊಡಗುಡುಲ್ಲ, ಕೊಡಗುಡು ಎಂಕುಲು ಎಂಗ್ಲಿತ ಕೊಡಗುಡುಲ್ಲ ತುಲೆ ಕೊಡಗು ವಾಹನ ಚಾಲಕ ತುಲೆ ಎಂಕುಲು ಪೂರ ಜತಂದ್ರೆ ಮಾಲ್ ಮಾಲ್ ಜನರೇ ಮತ್ತೆ ಸ್ವಾಗತ. ನಾವು ಇಲ್ಲಿದ್ದೇವೆ ಮೈಸೂರು. ಇನ್ನು ಕೂಡ ಎತ್ತಿಲ್ಲ ನಮ್ಮ ಡ್ರೈವರು ಸಾಹಿಲ್ ಎಂಬ ಸೈಯದ್ ಸಾಹಿಲ್. ಇತ್ತೆ ಇದೆ ಮುಟ ಬನ್ನ ಮುಟ ಬಾರಿ ಒಂಜಿ ನಿದ್ರೆನೆ ಬೈಜಿ ದಾಯ ಪನ್ನಗ ಅಂಚಿನ ಪ್ರೋಟ್ ಪ್ರತಿ ಬನ್ನ ನಿಂಗೆ ನಿದ್ರೆ ಬತ್ತಿದ್ದು ಒಂದು ನಿದ್ರೆ ಇತ್ತೆ ಒಲ್ಪ ಪನ್ನಗ ಆರು ಅಂಚು ಸ್ಪೀಡ್ ಇತ್ತೇರು ಒರಿ ಒರಿ ಬಾತೇರು. ಇತ್ತೆ ಒಲ್ಪ ಪನ್ನಗ ನಮ್ಮ ಮೈಸೂರು ಅರಮನೆ ಏರಿಯಾ ಪೂರ ಮುಲ್ಪನೆ. ನಮ್ಮ ಇತ್ತೆ ಮೈಸೂರು ಮೈಸೂರು ನೋಡಿ. ಸೈಕಲ್ ಗ್ಯಾಪ್ ಅಲ್ಲ ತೆಗಿತ ಮೈಸೂರುಲ್ಲ. ಮೈಸೂರು ಮೈಸೂರಲ್ಲಿ ಯಾರೆಲ್ಲ ಇದ್ದೀರಾ ನಮ್ಮದೊಂದು ನೋಡಿ ಕಮೆಂಟ್ ನೋಡಿ ಕಮೆಂಟ್ ಮಾಡಿ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿ. ಗಂಟೆ ಬಟನ್ ಬಡಿ ಮನುಷ್ಯದ್ದು ಗಂಟೆ ಬಡೀರಿ, ಅದು ಇದರದ್ದು ಗಂಟೆ ಬಡೀರಿ ಅಂದ್ರೆ ಸಬ್ಸ್ಕ್ರೈಬ್ ಮಾಡಿ. ಯೂಟ್ಯೂಬ್ ಇದು ಯೂಟ್ಯೂಬ್ ಇದು ಗಂಟೆ ಹೊಡೀರಿ. ಇಷ್ಟ ತನಕ ನಮ್ಗೆ ಶಿರಡಿ ಘಾಟ್ ಸೈಲಿ ಹೋಗ್ ಘಾಟ್ ನಮ್ಮ ತಿಕ್ಕಿನಿ ಮಡಿಕೇರಿ ಘಾಟಿ ಅದು ಬತ್ತ ಮಡಿಕೇರಿ ಘಾಟಿ ಅದು ಬತ್ತಿ ನಿಂಕುಲು ಮೈಸೂರಿಗೆ ಎತ್ತದ ಬಾರಿ ಒಂಜಿ ಇಂಚಿ ಬ್ಯಾಂಗ್ಳೂರ್ ಬರ್ಪುನಕ್ಲು ಇತ್ತರಂದಂಡ ಎಡ್ಡೆ ರೋಡು ಮಡಿಕೇರಿ ಬೊಕ್ಕ ಎಂಕ್ಲೆಗ್ ಬೊಕ್ಕ ನಮಕ್ ಹುಣಸೂರು ಅವು ಆಯ್ ಬೊಕ್ಕ ಎಂಕ್ಲೆಗ್ ಒಂಜಿ ಎಡ್ಡೆ ಡ್ರೈವರ್ ಸಿಕ್ಕುದೇರೆ ಎಂಕ್ಲೆಗ್ ಬಾರಿ ಶೋಕುದ ಅಣ್ಣ ಬಾರು ತಿಕ್ಕರೆ ಬಾರಿ ಬಂಗೋಡು ಏರೆಗಾಲ ಅಂಚೆ ಮಿನ ಕೇಂದ್ರ ನನ್ನ ಒಂಚೂರು ಮ್ಯೂಟ್ ಮಲ್ಪಲಿ ಬೇಜಾರು ಮಲ್ಪೊಡ್ಚಿ ನಮ್ಮ ಇತ್ತೆ ಎಂಕ್ ಪೋದುಲ್ಲ ಇತ್ತೆ ಒಲ್ಪ ಒಲ್ಲ ಪನ್ನಗ ಮೈಸೂರು ಉಲ್ಲ ಸಿಟಿಟ್ ಸುಮಾರು ಸುಮಾರು ದೇವ್ರ ಎಡ್ಡೆ ಅನ್ಪಾಡು ಎಂಕ್ ಪೋದುಲ್ಲ. ಫೈನಲಿ ಎಂಕುಲು ಬ್ಯಾಂಗ್ಳೂರು ರೀಚ್ ಆತ ನೋಡಿ. ಎಷ್ಟು ಗಂಟೆ ಆಗಿದೆ? ಇದು 8 ಗಂಟೆಗಳ ಸುಖಮಯ ಪ್ರಯಾಣ. ಸುಖಮಯ ಇಜ್ಜಿನಲ್ಲ ಇಜ್ಜಿನ ಸುಖಮಯ ಪ್ರಯಾಣ ನೋಡಿ. ಪ್ರೋ ಡ್ರೈವರ್ಸ್ ಎಲ್ಲ ನಮ್ಮ ಜೊತೆ ಇದ್ದಾರೆ. ಪ್ರೋ ಡ್ರೈವರ್ಸ್ ನೋಡಿ ಎಂಕ್ಲೆ ಒಂಜಿ ಒಂಜಿ ನೆಲಮಂಗ ಒಲ್ಪಾರ್ದು ಗಂಟೆ ಉಂಟು ಒಲ್ಪಾರ್ದು ಒಲ್ಪಾರ್ದು ಪಲ್ ಪ್ಲೇಸ್ ಒಲ್ಪಾರ್ದು ತುಲೆ ಎಂಕ್ಲೇನು ಬಾರಿ ಒಂಜಿ ಸುರಕ್ಷಿತವಾದ ಕಂತಿನಂಚಿನ ಅಲ್ಪಾರ್ದು ಕಂತಿನಂಚಿ ಎಂಕ್ಲೆಗ್ ಪೋನಾಗ ಯಾನ್ ಪಂಡೆ ಅರೆ ಸೀಟ್ ಪೂರ ಮಿತ್ತೆ ಟಾಪ್ ಎಂಕುಲು ಪಕ್ಕ ಒವ್ವೇ ರೀತಿದ ಈಗ ಅಂಸು ಪೂರ ಅಲ್ಪ ಲೆಕ್ಕಗೇಜಿ ಬಾರ್ಪಿನಿ ಸೀದಾ ಅಂಚಿನ ಒಂಜಿ ಚಟಪಟ ಚಟಪಟ ಶಾರ್ಟ್ ದುಡು ಅಂಚ ಎಂಕುಲು ರೀಚ್ ಆತ ಇತ್ತೆ ಅಲ್ಲೇ ಒಂದು ಸ್ವಲ್ಪ ಪ್ಲೇಸ್ ಪನ್ನಾಗ ನಮ್ಮ ಜಿ ವಿ ಎಸ್ ಲೇಔಟ್ ಒಂದು ಬಾಷ್ ಕಂಪಿಂದ ಅಲ್ಪ ಬಾಷ್ ಅಂದೆ ಪುದಾರ ಐತ ಬಾಸ್ ಅತ್ತು ಬಾಷ್ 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 ಅಂಚ ತುಕ ಬೊಕ್ಕ ನಮ್ಮ ಮೆಟ್ರೋ ಮಾತ ಪೋರನ್ಗೆ ನಮ್ಮದು ಎಂಗ್ಲೇಂಜಿ ಬಾರಿ ಪೊರ್ಲುದ ಫೈನಲ್ ಎಂಗ್ಲೇಗ್ ಒಂಜಿ ಸ್ಟೇ ಆರೆ ರೂಮ್ ದಿಕ್ಕುಂಡು ಪ್ರಕೃತಿ ರೆಸಿಡೆನ್ಸಿ ಬಾರಿ ಬಂಗ ನೀರಂದು ಎಂಕ್ಲಾರ ಜೋಕ್ಲಿಗೆ ಮಾತೆ ಬ್ರಷ್ ಟೂತ್ ಪೇಸ್ಟ್ ಬೊಕ್ಕ ಒಂದು ದಾದ ಎಂಕುಲು ಆಜರೆ ಕೋಪನ ಅನ್ಪಂಡಿರ ಮೇರ್ ನೀರು ತಾರು ಬಂದಾಗ ಎಂಕ್ಲೆ ಗೊತ್ತಾನ ಅಪ್ಪ ಕೊಂಜ ನಮ್ಮೆಲ್ಲ ವಿದಾಯ ಬತ್ತೀರು ಕೈ ಅಡಿಕೋರ್ದು ನಂದಿ ಒಂದು ಪ್ಲೇಸ್ ಸ್ವಲ್ಪ ಬಂದಾಗ ಜಿ ವಿ ಎಸ್ ಲೇಔಟು ಸಿಂಗ್ಸಂದ್ರ ಸಿಂಗ್ಸಂದ್ರ ಅದನ್ನ ಪುದರುಂಡು ಬೊಮ್ಸಂದ್ರದ ಮಿಗ್ಗೆ ಸಿಂಗ್ಸಂದ್ರ ನೋಡಿ ಇಲ್ಲಿದ್ದೇವೆ ಅವರು ಆತ್ಮಹತ್ಯೆಗೆ ಶರಣಾಗ್ತಿದ್ದಾರೆ. ಬರೋ ಪನ್ನಿ ಅವು ಡೈಲಾಗ್ ಯಾಕೋ they ಬೇರೆ ಎಂಕ್ಲು ಬಿಟ್ರೆ ಇದ್ದೀನಿ ನನ್ನ ಮೂಲೆ ಜಾಬ್ ಓಲ್ ಓಲಿಯಾ ಒಂದು ಓಲು ಆಫೀಸ್ ಓಲಿಯಾ ಲಕ್ಕೆ ನೋಡಿ ಬೆಂಗಳೂರಲ್ಲಿ ಹೊಸ ಹೊಸ ರೋಡ್ ಹೊಸ ರೋಡ್ ಹೊಸ ರೋಡ್ ಹೊಸ ರೋಡ್ ಹೊಸ ರೋಡ್ ಹೊಸ ರೋಡಲ್ಲಿ ಇದ್ದೀವಿ ನಾವು ಇವಾಗ. ಅಬ್ಬ ಕಾಂಡೆ ಚಾ ಪಡ್ದಿರ ಅಂಚನೆ ವೆದರ್ ಅಂತೆ ದಾಬನಗ್ ಮುಲ್ಪ ಬರ್ಸಂತೆ ಕಮ್ಮಿ ಇತ್ತು. ಬೆಂಗಳೂರು ಹೊಸ ರೋಡದಲ್ಲಿ ಪುಲ್ಲ ಪ್ಲೇಸ್ ತುಲೆ ದಾದೆ. ಹಾ ಇಲ್ಲಿ ಚಳಿ ಚಳಿ ಆಗ್ತಾ ಉಂಟು. ಊರಲ್ಲಿ ಮಳೆ ಮಳೆ ಉಂಟು. ಹಾ ಮಳೆ ಕೇಳಿ ಯಾಕೋ ಕೇಳು ಏನ್ ಯಾವ ರಂಗಯ್ಯ ರಘುನ ఆయన నేను ಮ್ಯೂಟ್ ಮಲ್ಪಲೆ ನಿಕ್ಲೇಗೆ ಗೊತ್ತಿಬ್ಬು ಫ್ರೆಂಡ್ಸ್ ಉಪ್ಪು ಅಲ್ಪ ದಾದ ಮಾತಾಕಿದ ಮತ್ತೆ ಆಪುನೊಂದು ಬರ್ಪ ನನ್ನ ಬ್ಲಾಗ್ ನಿಂಗೆ ಬರ್ರೆ. ಲೈಕ್ ಮಾಡಿ, ಶೇರ್ ಮಾಡಿ. ಬನ್ನಿ ಬನ್ನಿ, ಬೇಗ ಬೇಗ ಗಿಡ ತಂದು. ಎಸೆಂಗ್ಲಿತ್ತೆ ಅಲ್ಲ ಬರ್ತೀನಿ. ಇದು ರೀಚ್ ಆದ್ ರೂಮ್ ದಡೆ ಬತ್ತಾತನ ಬಾರಿ ಪೊರ್ಲುದ ರೂಮ್ ತಿಕ್ಕದನ್ ಫ್ರೆಶ್ ಅಪ್ ಆದಿತ್ತ ಒಂಜಿ ಚಾ ಆತನ ಕುಡರ ಚಾ ಬರ ಬೋದಿಲ್ಲ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್. See you again. ಎಂಗ್ಲಿತ್ತೆ ಬ್ಯಾಂಗ್ಳೂರ್ ಬತ್ತಿ ಬೊಕ ಫೋನ್ ಆಗ ಕೂಡ ಒಂಜಿ ವಿಡಿಯೋ ಮಾಡು ಆತ. ಎಸ್ ಎಸ್ ಗಂಟೆ ಬಿಟ್ರಲಿ ಗಂಟೆ ಬಿಟ್ರಲಿ. ಆತು.